ಇಲ್ಲದ ಲೆಕ್ಕ ತೋಜಿನ ಮಾತ್ರ. ಹಾ. ನನ್ನ ನಡಪರಜ್ಜಿ ನನ್ನ ಕುಲ್ಲೊಂದೆ. ಇಂದೆ ಕುಲ್ದೆ ಅಣ್ಣ ಇಲ್ಲಿ ದಲ ದಿಂಜ ಬಂಗಜ್ಜಿ. ಗಾಳಿಗೆ ಆ ಕೋಣೆಗೆ ಬೋಡು, ಈ ಕೋಣೆಗೆ ಬೋಡು, ಗಾಳಿ ಓಳು ತಿರ್ಗುನ ಉಂಡು, ನಾಡೊಂದು ಬೋಡು. ಬೊಡ್ಚಿ. ನಾಲ್ ಸುತ್ತಲ ಗಾಳಿ ಬರುಂದೆ. ಅಂಚ ತುಪ್ಪುನಗ ಮಂಡೆ ಬೆಚ್ಚಿ ಸೂರ್ಯ ಚಂದ್ರನ್ ತೂವೊಡು ನಂಡ ಜಾಲ್ಗೆ ಜಪ್ಪೊಂದು. ಮೂಲು ಮಲಂಗನೆ ಜೆತ್ತು ನಾಂಡ ಐಕಂದೆ ಜಾಗೆ ಉಂಡು ಸ್ವಲ್ಪ. ಎಂಚ ಬೋಡ್ನಲ್ಲ ಅಂಚ ತೂವಲಿ. ವ್ಯವಸ್ಥೆ ಪಂಡ ಎನ್ನ ಇಲ್ಲದ ವ್ಯವಸ್ಥೆ ಲೆಕ್ಕ ಓಲ್ಲೊಪ್ಪ ಅನ್ನಾಡು. ಅಂಚಾದ್ ಬಹುಶಃ ಎನ್ನ ಇಲ್ಲದಾಕಲ್ನ ಏರ್ನಲ ಪರಿಚಯ ಜಾವೆ. ಅಕ್ಕ ಹೊರ್ತಿ ಇಲ್ಲ ಪಂಡೆ. ಅಲ್ಲೊಂಜಿ ಪರಿಚಯ ಮಲ್ಪೆ. ಅಕ್ಕ, ವಾ ಅಕ್ಕ. ಬಿನ್ನೇರು ವೈದ್ಯ. ಬಿನ್ನೇರು? ಹಾ. ದಾದ ಬಾಲೆ ಉಂಡು ಮೀಟು ಊರು ನೆತ್ತೇರು ಉಂಡು. ಬಿನ್ನೇರು ಅಂತ ಬಲೊಂದು. ಮಾತ ಬಿನ್ನೇರು ನಾಲ್ ದಿನ ಕುಲ್ಲರೆ ಯಾರು ಬೇರೆ ನೆತ್ತೇರು ಬಾತೊಂದೇ ಇದು. ಹೌದಾ? ದಾದ ಸರಿಗೆ? ಪಾಪ. ಹಾ. ನಾನು ಇಂಚೆನೆ ಸಾಧ್ಯ ಪೋಂದು ಪುನಗ ಕಾಡ್ಡೆ. ಹಾ. ಒಂಜಿ ಬೊಬ್ಬೆ ಕೇಂಡು ಏರ್ದು ದಾದಂದು ತೂನಾಗ ಅಲ್ಲ ಬೇರೆ ಏರ್ನ ಅಲ್ಲೇ ಕೊಂಚ ಕತ್ತಿ ಪುರ್ದಿ ತಿಂದೆತ್ತು ಬರೀಕದಿಯ. ಅಂಚಾರೆಗದು ಏರ್ಲ ಇಚ್ಚಿ ಅಂಚಿಟ್ಟು ಇಂಚಿಡ್ದು. ಅಂಚತ್ತು ಯಾನ್ ಇರೆಗ್ ಆಶ್ರಯ ಕೊರ್ಪೆ ಇಡೆಗ್ಲೆ ತುಂಬ. ಅಂದ ಬಾಲೆ. ಒಂಚೂರು ಪರಿಹಾರ ನೀರು ಮಂತ ವ್ಯವಸ್ಥೆ ಇತ್ತು ಕೊಡು. ವ್ಯವಸ್ಥೆನ? ಅಂದೆ. ಮೆಗ್ಯ. ಹಾ. ಮೆಗ್ಗಿನ ಎಡ್ಡೆ ಗುಣಕಾದ ಮೆಚ್ಚಿದ ನುಡಿದ ಇಚ್ಛೆ ಭಗವಂತನ ತಿಳಿದ ಕುಲ ಏನಪ್ಪ ಸ್ವಚ್ಛಗಳಿಗೆಡು ಮತ್ತು ಮಲ್ಪಲ ಸುನಂದ ಸ್ವಚ್ಛಗಳಿಗೆಡು ಮತ್ತು ಮಲ್ಪಲ ಸುನಂದ ವಿಧಿ ನೋಡು ತೆರಿನ ಕುಲು. ಬಾಲೆ, ನಿನ್ನ ಈ ಗುಣಕ್ಕೆ ಯಾನು ಮೆಚ್ಚಿ ಏಪಗಲ ಪಗ ಪಗೆನಾಯಗಲ ಒರ ತೊಂದರೆ ಬತ್ತಂಡ ಆಯ್ಗೆ ಉಪಕಾರ ಮಲ್ಪುನಂಚಿನ ಮನಸ್ಸಿನ ಮಡಿ ಇಪ್ಪೊಡಿಗೆ. ಒರಿಯಾಗ ಅನ್ಯಾಯ ಮಲ್ಪುನಲ್ಪ, ಒರಿಯಾಗ ಮೋಸ ಮಲ್ಪುನಲ್ಪ ಸಾವಿರ ಸರ್ತಿ ಯೋಚನೆ ಮಲ್ಪೊಡಿಗೆ. ಅಂದಪ್ಪ. ಒರಿಯಾಗ ಉಪಕಾರ ಮಲ್ಪುನಾಗ ಯೋಚನೆನೇ ಮಲ್ಪರವೆಲ್ಲ. ಉಪಕಾರ ಮಾತ್ರ ಮಲ್ಪ. ಅಂದ ಬಾಲೆ. ಈ ಪೊರ್ತುಗಾರೆ ನೀ ಎಂಗ್ಲೇನು ಇಲ್ಲಡೆ ಲೆತ್ತೊಂದು ಬತ್ತದ. ಅರೆಗ್ ಬೋಡಾಯಿನಂಚಿನ ಮರ್ತು. ಅರೆಗ್ ದಾದಪುರ ಬೋಡು. ಅವಿನ ಪೂರ ಯಾನ ವ್ಯವಸ್ಥೆ ಮಲ್ಪೆ ಬಾಲೆ. ಅಂಚಾದ ಆರ್ ಮೂಲೆ ಇಪ್ಪಡೆ. ಅರೆಗ್ ಬೋಡಾಯಿನಂಚಿನ ವ್ಯವಸ್ಥೆ ಯಾನ ಮಲ್ಪೆ. ಆರ್ನ ಮೇಟಿತ್ತಿನ ಗಾಯ ಇರು ಒಲ್ಲ ಪಾರಲ್ಲಿ ಮೂಲಂತು. ಏರ್ನ? ಎನ್ನ ಪುದರ್ ಕೆಂಚೆ ಕೆಂಚೆ. ಹಾ. ಸುನಂದ. ನಿಕ್ ಮರಕುಂಡೆ. ರಡ್ಡು ಪುದರ್ ಒಂಜಿ ಬಾಲೆ ತೊಟ್ಟಿಲ್ ಗುದ್ದಿದ್ದೀನಿ ಉಪ್ಪ ನಿಂಚಿ ಬಲ್ಲೆ ಎಪ್ಪುನ ಪುದರ್ ಅಂಚಾದ ಒವೆನ್ ಬಂತು. ಪುದರ್ ರಡ್ಡು ಪುಟ್ಟಿ ಪುದರ್ ನಕ್ಷತ್ರ ಪುದರ್. ರಡ್ಲ ಸೇರ್ಕೊಳ್ಳಿ. ಎಲ್ಲ ಸೇರ್ಕೊಂಡ ಪುದರ್ ಬೇಕಾ? ಕೆಂಚೆ ಎನ್ನ ಪುದರ್ ಅವು ಸುನಂದ. ಮರ್ತು ಕುಕ್ಕಿನಾಡಿ ಒಟ್ಟ ಪೋರೆಜ್ಜಿ ನೀರು ಪಾಡ್ದು ಮರ್ತು ಪೂಜೆ. ಬಲ್ಲ ಬೇಕು.